ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ನಿಧೀಸ್ ಲೈಫ್. ನಮ್ಮ ದೂರ ಮಲೆ ಸ್ಕೂಲ್ಗೂ ದಾದುಂಡಿ ನೀ ಸ್ಕೂಲ್ ಪಕ್ಕವಿನ ಪಕ್ಕವಿನತ್ ಇನಿ ಬಾಲ್ಯದ ಸ್ಕೂಲ್ ಡೇ ಆನ್ಯುವಲ್ ಡೇ ಸೊ ಇತ್ತೆ ಎಂಕ್ಲು ಬತ್ ಮುಲ್ಪ ಕೂಲಿ ಎಂಕ್ಲೆ ಸೀಟ್ ತಿಕ್ಕಂಡ್ರಡ್ ಇತ್ತೆ ಒಂಚೂರು ಪುಡ್ತಾನ ನನ್ನ ಸ್ಟಾರ್ಟಪ್ನ ಆ್ಯನ್ಯುವಲ್ ಡೇ ಬಾಲ್ಯದ ಸ್ಕೂಲ್ ಡೇ ಇನಿ ಸೊ ಇನ್ನಿಕ್ ಲಾಸ್ಟ್ ಡೇ ಸ್ಕೂಲ್ ಆಯನ ಸೊ ನನ್ನ ಸ್ಟಾರ್ಟಪ್ ಪ್ರೋಗ್ರಾಮ್ ಮಾತೆಲ್ಲ ತುಲಿ It's been a while since I've heard this, so can I hear some noise from the audience, please? Started. So, hello everyone, and welcome to the end of year annual show 2022-2023 of Cyrus International School. So, as I said, it feels amazing seeing you all out here. So, thank you for coming and showing support to your kids and the teachers who have spent all year long working for this. Bonjour à tous et bienvenue au spectacle annuel de fin d'année 2022-2023 de l'école Cyrus. Ça fait du bien d'être là et vous voir tous ce soir. Donc sans aucun délai, je vais commencer. ಸೊ ಗನ್ವೀರ್ನ ಡ್ಯಾನ್ಸ್ ಸ್ಟಾರ್ಟ್ ಮುಲ್ಪ ಆರೋ ಮಾರ್ಕ್ ಮಂದಿತ್ತು ಅಲ್ಪ ಗನ್ವೀರ್ ಉಲ್ಲೆ ಮಿಡಲ್ ಉಲ್ಲೆ ಸೊ ಒಂಜಿ ದಾದ ಬಣ್ಣ ಮಾತ ಫಂಕ್ಷನ್ ಮಾತಾಡಲ ದಾದ ಬಂದ್ಪಂಡ ಪ್ಲೀಸ್ ಓವೇ ಫಂಕ್ಷನ್ ಇತ್ತಂಡ ಮಾತ ಕ್ಯಾಮರಾ ಪೋತಂದಿದ್ದರು ಉಂತೊಂದು ವೀಡಿಯೋ ಮನ್ಪೆರ ಪೋಚಿದೆ ಪಂಡ ಪಿರೌಡಿ ತಿನ್ನಕ್ಲೆಗ್ಲ ತುಯರೆಪ್ಪುಂಡು ಮಾತೆರ್ಲ ಅಕ್ಲಂಕ್ಲ ಜೋಕುಲ್ನ ಡ್ಯಾನ್ಸ್ ತುಯರ್ಗೋಸ್ಕರ ಅಂದೆ ಬರ್ಪೇರು ನಿಕ್ಲು ಉಂತದ ಪಕ್ಕ ಇಂಕ್ಲೆ ದಾಲ ತೋಜಿ ಅಟ್ಲೀಸ್ಟ್ ಮನ್ಪುನಾಡಲ ಒಂಜ ಎದುರುಪೋದು ಮನ್ಪ್ಲೆ ಸೈಡ್ ಉಂತುದು ಇಜಿಂಡ ಕುಲ್ದಿನ ಅಲ್ಪಡ್ದೆ ವೀಡಿಯೋ ಮನ್ಪೆರ ಅಂಚ ಮನ್ಪ್ಲೆ ಅಂಚೆ ಇಂಜಾಣಲ್ ಮನ್ಪೆ ಇಂದು ಮಾತೆ ಎದುರು ಉಂತು ಮನ್ಪುನ ಇಂಕ್ಲೆ ಪಿರೌಡಿತ್ನಾಗ್ಲೆ ದಾಲ ತೂಜಿ ನಿಕ್ಲ ಬೇರಿನ್ ತೂವೊಂದು ಎಂಕ್ಲು ಕುಲ್ಲೋಡು ಹಾಪುಂಡು ಇಂಚೆ ಗನ್ವೀರ್ನ ಡ್ಯಾನ್ಸ್ಲ ಅಂಚೆನ ಆಯ್ನಿ ಯಾನ್ ಕುಲ್ಲುದು ಎಂಕ್ಲಿಗೆ ಸೀಟ್ ಅಲ್ಪ ಶೋಕು ತೆಗ್ದಿತ್ತನ್ ಸೈಡ್ ಸೊ ಯಾನ್ ಕುಲ್ಲುದು ಮಂತೊಂತ ವೀಡಿಯೋ ಅಲ್ಪ ಒಂಜಿ ಒಂಜಿ ಪೊಂಜೋ ಬತ್ತುದು ಎದುರುಡು ಗಡಿ ಉಂತು ಡ್ಯಾನ್ಸ್ ಬಂತು ಯಾನ್ ಎತ್ತು ಸರ್ತಿ ಅರೆಗೆ ಪಂಡೆ ಕುಲ್ಲೆ ಬಟ್ ಉಂತು ಕೊಂಚ ಕೇನೊಂದು ಏಜ್ ಲಾಸ್ಟಿಗೆ ಯಾನ್ ಎದುರ್ಪೋದು ಎಂಕ್ ಮನ್ಪೋಡ ಅನ್ ವೀಡಿಯೋ ಸೊ ಗನ್ವೀರ್ಗೆ ಟೋಟಲ್ ಮೂಜಿ ಡ್ಯಾನ್ಸ್ ಇತ್ತು ಶೋಕ್ ಮಂತಿದೆ ಮಾತ್ರ ನೆಕ್ಸ್ಟ್ ಒಂಜಿ ಡ್ಯಾನ್ಸ್ ಬಂದೆ ಗ್ರೇ ಕಲರ್ ಟಿ ಶರ್ಟ್ ರೈಟ್ ಮಸ್ತ್ ಶೋಕ್ ಬಂದೆ ನೆಟ್ ಮಾತ್ರ ಯಾತ್ ಪಂಡ ಮೇ ಬಿ ಡೈವರ್ಟ್ ಆವಂತೆ ತೋಜೋಡು ಮಾತ ಜೋಗ್ಲೆಂದು ಬಟ್ ಆತಿನ ಮಂದಿಜಿ ನೆಕ್ಸ್ಟ್ ಡ್ಯಾನ್ಸ್ ಮಸ್ತ್ ಶೋಕ್ ಮಂದೆ ಲಾಸ್ಟ್ ಮುಟ್ಟಲ ವೀಡಿಯೋ ತುಲೆ ಸ್ಕಿಪ್ ಮನ್ಪಂದೆ ಏರ್ ಮಾತ್ರ ನಲ್ಲ ಸಬ್ಸ್ಕ್ರೈಬ್ ಮಂಜಾರ ಆಯ್ನದ್ ಬೇಕಾ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ಲೈಕ್ ಬಟನ್ ಒತ್ತಲೆ ಶೇರ್ ಮನ್ಪುಲೆ ಮಸ್ತ್ ಸಮಯ ಆಂಡ್ ಮೇ ಬಿ 1-2 ಮಂತ್ಸ್ ಆಗೋದು ವೀಡಿಯೋ ಪಾಡನೆ ಡೇಟ್ ಬೇರೆ ಬಿಸಿ ಇಲ್ಲ ಅದಕ್ಕೋಸ್ಕರ ವೀಡಿಯೋ ಮಾಡ್ತಾರೆ ಆ ಒಂದು ನೆಟ್ ಗನ್ವೀರಿಜಿ ಈ ಡ್ಯಾನ್ಸ್ ಗನ್ವೀರಿಜಿ ನನ್ನ ಫ್ರೆಂಡ್ನ ಬಾಲ್ಯದ ಇಲ್ಲಿ ಮಸ್ತ್ ಇಷ್ಟ ನಾವು ಡ್ಯಾನ್ಸ್ ಅದಕ್ಕೋಸ್ಕರ ನಾನು ವೀಡಿಯೋ ಮಾತ ವೀಡಿಯೋ ಪಾಡ್ದಿದ್ದು ಮಸ್ತ್ ಡ್ಯಾನ್ಸ್ ಇತ್ತು 15 ಡ್ಯಾನ್ಸ್ ಇರ್ತದೆ ಪಾಡ್ದಿದ್ದು I look at you and it's easy to see you are that someone I've been trying to meet. I got your number, won't you pick up the phone? Don't leave me hanging on the dial tone. Think back to the night that we met, jumping in the pool, talk to you, dripping wet. Nervous when I speak, so I trip on my tongue. Never thinking you would be my number one. Nervous when I speak, so I trip on my tongue. Never thinking you would be my number one. Drive to the beach. The sun was setting, it was just you and me. Wind in my hair and the sand in my shoes. Could've chosen anyone, but I choose you. Hop back in your car, top down. There's no stopping us, 'cause we own this town. Never knew I could have such fun. Never thinking you would be my number one. On my tongue, never thinking you would be my number one. Jump in your car and we drive to the beach. The sun was setting, it was just you and me. Wind in my hair and the sand in my shoes. Could've chosen anyone, but I choose you.
Parents, if you can get your kids, you can get the certificate at the same time also. Johan, Joseph, Jaijo. रणवीर यहाँ खड़े होने के लिए ना Parents, you can come and pick your kids up, like from the stage. ಸೊ ಫಂಕ್ಷನ್ ಆಂಡ್ 6:30 ಆತನ ನಾನು ಇಲ್ಲಾಗ ಪೋಪುನು ಇಲ್ಲಾಡ ಒಂಜಿ ಪಾರ್ಟಿ ಉಂಡು ಪರೋಟ ಮನ್ಪುನ ಪರೋಟ ಪಾರ್ಟಿ ಉಂಡು ಸೊ ಐತ ವೀಡಿಯೋ ನೆಕ್ಸ್ಟ್ ನೆಕ್ ಎನಕ್ಲೆಕ್ ಅಟ್ಯಾಚ್ ಮನ್ಪ ನೆಕ್ ಇನ್ನೇನು ವೀಡಿಯೋನ ಇಡಕ್ಕೆ ಏನು ಮನ್ಪುನೆ ನಾನು ಗಂಗೀರ್ಗೆ ನಿದ್ರೆ ಬರ್ತದ ಅಂಡೆ ನಾನು ಜಿಪ್ಪೆ ಅಟ್ಲೀಸ್ಟ್ ಯಾನೋ ಜಾಗ ತಿನ್ನಿ ಕೊರ್ನೇಟಿ ಎಂಬ ಚವ ಏಜಿನ ಖಾಲಿ ಜೇದೆ ಲಕ್ಕುಜಿ ಪಂದೆಂಗೆ ಕಾಪುಂಡು ಲಕ್ಕಂಡೆ ಬಟ್ ಬಚ್ಚಿನಾಗ ಪಾಪ ಡಾನ್ಸ್ ಮಂತ್ ಬಚ್ಚಿನಾಗ ಇಲ್ಲ